పాలే పంచి నిలికి తెలిపులే బల తల్లి పాలే బూర్దు బూర్దు తెలిపులే బల తల్లి పాలే తెల్త తెల్త బోరులే బల తల్లి పాలే పంజార తెలిపులే బల తల్లి పాలే పపా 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 బల తల్లి పాలే పపా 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 ಮಾತ್ರೆಗಳು ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಬಲೆ ತೇಲ್ಪಲೆ ಕುಸಾಲ್ದ ಪಂತದ ಎಸ್ಎಲ್ 19 ಇನಿತೈ ಸಂಚಿಕೆ ನಿಕಲನ್ ಮಾತ್ರೆಗಳನ್ನು ಮೋಕೆದ ಉಡಾಳ್ ಎದುಕೊಂಡಲೆ ಬಂದಲಿ ಒಂಜಿ ಲೇಸಿಗೆ ರಿಯಲ್ ಎಸ್ಟೇಟ್ ಕ್ಷೇತ್ರದ ಪುಗಾರ್ತದೊಂಜಿ ಸಾಧಕಿ ರೋಹನ್ ಮೊಂತೆರು ಮೇರ ಮಾಮಲ ಸಹಕಾರ ಎತ್ತಿ ನಡೆದಾದರೆ ನೆತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೇಲ್ಪಲೆ ಕುಸಾಲ್ದ ಪಂತ ಎಸ್ಎಲ್ 19 ಬಲದಿಂಜಾದರೆ ತೆರಣ ಕೊಟ್ಟಾದರೆ ಸಿಟಾಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಅಂಚಲೆ ಸಂತೋಷ್ ಟೂ ಸ್ಟಾರ್ ಭದ್ರಾವಸಿ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ ಬಿಎ ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ ಪಂತಂದ ಪನಿವಕ್ಕ ಅಭಿನ ಮಲ್ತಿನ ಕಲಾವಿದರನ ದುನ್ನ ಬನ್ನ ಏತು ಪನ್ಬಿನ ಲತ್ತದು ತೂಂಕುದು ಜತ್ತದು ಅಜತ್ತದು ಪೆಜಿದ್ ಧರ್ಮಗೂ ಸರಿಯಾದ ಸತ್ಯಗೂ ಸರಿಯಾದ ತೀರ್ಪು ಕೊಟ್ಟು ಚಿತ್ರರಂಜಿ ಜವಾಬ್ದಾರಿದ ಬೇಲನ್ನು ಆ ಜವಾಬ್ದಾರಿಗೆ ಬೇಲೆಯನ್ನು ವಹಿಸೊಂದೇರು ನಮ್ಮ ತುಳುನಾಡದ 2 ಜನ ಸಾಧಕರು ಒಂಜಿ ಜನ ಮಾಧ್ಯಮ ಕ್ಷೇತ್ರಡು ಸಾಧನೆ ಮಲ್ತೊಂದು ಇಡೀ ತುಳುನಾಡದ ಭಾಷೆ ಬದುಕನ್ನು ಲೋಕಡೋರ್ ಬಡಿ ಪಟ್ಟು ಫಸರ ಚಿತ್ರನ ಕೆಲಸ ಮಲ್ತದ್ದು ಚಿತ್ರನ ನಮ್ಮ ಟಿವಿದ ಗುರುಕಾರ್ಲ ಚಿತ್ರನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ನಾಂಡ ಐತ ಒಟ್ಟುಗು ಕುಡೊಂಜಿ ಜನ ಭಿನ್ನಾದಿಗದ ಪೀಠೋಡು ಓಲಗತ್ತೇರು ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಕ್ಷೇತ್ರಡು ಮಾಮಲ್ಲ ಸಾಧನೆ ಮಲ್ತದ್ದು ಇಡೀ ಲೋಕದ ತುಳುವೇರನ್ನು ಬೂರ್ದು ತೆಲುಪುಲಕ ಮಲ್ತಿನ ಚಿತ್ತಿನ ತುಳುನಾಡದ ಮಾಣಿಕ್ಯ ಅರವಿಂದ ಬೋಳಾರ್ 2 ಜನల ನಿಕಲ ಮಾತೆರ ಪರವಾದ ಮೋಕೆ ಉಡಲ್ಡ್ ಎದುಕೊಂದಲೇ ಇತ್ತೆ ಕಲಕ್ ಎದುಕೊಂದಲೇ ರಾಜಶ್ರೀ ಕುಡ್ಲ ಸಂಗತಿದಾದ ನನ್ನ ಮಣ್ಣೆ ನೀ ತೀರ್ಪುಗಾರನ ಪೀಠುಡುಪನ ಚಿತ್ತನ ಅರವಿಂದ ಬುಳಾರ್ ಒಂಜಿ ಸಿನಿಮಾ ಬಹುಶಃ ಗಿರಿಗಿಟ್ಟಿಡು ಒಂಜಿ ವಕೀಲರ ಪಾತ್ರ ಮಲ್ತಿದ್ದಾರೆ ಒಂಚೂರು ವಿವಾದಗಳ ಕಾರಣ ಇತ್ತೆ ಬರ್ಪಿನ ಕೂಟದ ಕುಲ್ಲ ವಕೀಲರನ ಪಾತ್ರ ಮಲ್ತಂದು ಬರೋದಲ್ಲೇ ಒಂಜಿ ಕೇಸದ ಅಕೇರಿದ ತೀರ್ಪು ಕೊರ್ಪಿನ ಚಿತ್ತಿನ ಪೊರ್ತು ಎಂಚ ಕುಸಲ್ ಬರ್ಪುಡು ಎದುಕೊನ್ಗ ರಾಜಶ್ರೀ ಕುಡ್ಲ ಹಲೋ ಎಂಚಿ ಸಾವು ಮಾರದಿ ನಿನ್ನ ಇಲ್ಲಾರ್ದು ಫಿದಾಟ್ ನಗಲ ಕಿರಿಕಿಲಿ ಕೋಟು ಮಣ್ಣಗಲ ಕಿರಿಕಿರಿಯ ಸತ್ಯ ಮಣ್ಣು ಬಡಿದಿಂದುವ ಈ ಆ್ಯಪಲ್ಲಿ ಏನು ಹಿಂಗೆ ಡೈವರ್ಸ್ ಬೋಡುಂದು ನಿಗಾಂಟಿ ಈ ಸಲ ಕೊಡ್ದು ಬಿಡ್ಪೆ ಎಂಚ ಕೊರ್ಲೆ ಅಂದ ಹಾ ಕುಸಿಟ್ಟು ಕೊರ್ಗೋರು ನಿನ್ನ ಅಮ್ಮ ಏರು ವಕೀಲ ಆಪೆ ತೂಕ ಜರ್ಜಿ ಏನತ್ತದೆ ನಮ್ಮಿ ಫ್ಲೋರ್ ತತ್ತುನ ಸೆಕೆಂಡ್ ಫ್ಲೋರ್ ಹಲೋ ನಮಸ್ತೆ ನಮಸ್ತೆ ಇಂದು ಇನಿ ಜಡ್ಜ್ಮೆಂಟ್ ಅನ್ನಂದು ಎನ್ನಲ್ಲ ಜಡ್ಜ್ಮೆಂಟ್ ಅಂತ ಏನನ್ನ ಬರವಂತೀರಿ ರೆಡಿ ಏನಲ್ಲ ಬರ್ರವಂತೀರಿ ಇರು ಜಡ್ಜಾ ಹಾ ಇರು ಜಡ್ಜಾ ಯಾನ್ ಜಡ್ಜತ್ ಬಗ ಯಾನ್ ಕಲ್ವಿ ಲಕ್ಕಿನ ಹೇಳಿ ಬರ್ತೀವಿ ಅಂತೆ ಎಲ್ಲ ಸಿಟ್ಟಿದೆ ಕೊಳ್ತೀನಿ ಅತ್ತೆ ಯಾನ್ ಮೂಲ ಕುರ್ಸ್ತದಲ್ಲ ಇದ್ದಾನ ಅಂಚ ಕಾಲಿತ್ತಿನ ಅಂಚ ಗುಲ್ಲಿ ಕಾಲಿ ತಿನ್ನೋದು ಗುಲ್ಲೇನ ಒಟ್ಟಾರೆ ಹಾ ಈ ರೀತಿ ಜಡ್ಜ್ ಅತಿ ಹಾ ಅಂದಾನೆ ಯಾನ್ ಜಡ್ಜ್ ಇರಗೆ ಶಿವಶರಣ ಗುರ್ತೈತಿ ಯಾರು ಜಡ್ಜ್ ಅಂದಾರ ಜಡ್ಜ್ ಯಾರು ಸಾರಿದೆ ನಮ್ಮ ಟಿವಿ ಹೊಸ ಕಾಮಿಡಿ ಹೆಚ್ಚಿನ ಯಾವ ಜಡ್ಜ್ಮೆಂಟ್ ಹತ್ತು ಮಾರ ಕೋರ್ಟ್ದ ಜಡ್ಜ್ಮೆಂಟ್ ಅಂಡ್ ಈರ್ನ ಜಡ್ಜ್ಮೆಂಟ್ ಹಾ. ಬಾರಿ ಶೋಕ ಆಪುಂಡಿ ಜಡ್ಜ್ಮೆಂಟ್ ಮೇಲೆ ನಂಚೊಪ್ಪಡಿ ಒಂಜಿ ಮೋನೆಗೆ ತೂತು ಪಾತೆರೋಡು ದಾಲ ಇಂದು ಬರಬಲ್ಲಿ ಗೊತ್ತಾರದ ಇತ್ತಿನ ನಿತ್ತಿನ ಕರೆ ನೋಡು ಕರೆಕ್ಟ್ ಜಡ್ಜ್ಮೆಂಟ್ Thank you. ಎಂಗ್ಳು ಟಿವಿ ಇಟ್ಟು ಒಂದುಪ್ಪ ಕೋಡೆ ಮಾತ್ರ ಕರೆಂಟ್ ಇಜ್ಜಂಡು ತೂಯರೆ ಆಯ್ತು ಓಯೇವು ಅವು ಬಲ್ಲೆ ಪುಲ್ ಪಲ್ಲೆ ಎಲ್ಲಿ ಯಾವ ಯಾನ್ ಹತ್ತಿ ಓಕೆ ಒಟ್ಟಾರೆ ತೂಪಿನ ಜಡ್ಜ್ಮೆಂಟ್ ಮಾಡಿದ್ವಿ ಈರ್ಲಕ್ಕನಿ ಸೇಮ್ ಯಾನ್ ಹತ್ತು ಯಾನ್ ಜಯರಾಮ್ ಅಂದ ಜಯರಾಮ್ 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 ಓಕೆ ಓಕೆ ಅಂಚ ಅತ್ತೆ ಯಾನ್ ಸತ್ಯ ಮಾಡು ಹಾ. ಇರಣ ಇಂಚೆ ಬರ್ರೆ ಏರ್ ಬನ್ನಿ ಅವ್ರು ವಕೀಲರು ಬಂತೀರಿ ಇಂಚಂದ ನಂದಂದು ಅತ್ತೆ ಈ ಕೋರ್ಟ್ ಬಾಡೋದು ಓಡಿ ಬೈದಿನಿ ಈ ಕೋರ್ಟ್ ಬಾಡೋದು ಕೋರ್ಟ್ ಬರ್ಬಿನ ಅಗತ್ಯ ಇಜ್ಜತಿ ಮತ್ತೆ ಏನಾಡು ಕೋಟು ಮಾಡನ್ ಬರ್ರಂತೀರಿ ಈ ಕೋರ್ಟ್ ಬಾಡ ಹಾ. ಈ ಕೋರ್ಟ್ಗೆ ಅಗತ್ಯ ಇಜ್ಜಿ ತಾನೆ ಇಂದು ಬೋಡ ಮೂಲು ಪಕ್ಕ ಗಿರೇವು ಅಂದ್ ಏನಾಗತ್ತೆ ಅಂದು ಎಂಗೆ ಬಿದೈ ಬೋನಾಗ ಬೋಡಪ್ಪುಂಡು ತ್ಯಾಗ್ ಇಂದ ರೈನ್ ಕೊಟ್ಟಿ ಹೆಚ್ಚಿನ ರೈನ್ ಕೋರ್ಟ್ ಬಾಡೋದು ಬರ್ತದೆ ಹಾ. ಆನ್ ಮಲ್ಲಜ್ಜಿ ಇರ್ನ ಹಾ. ವಕೀಲೇರು ಏರಿ? ಇರ್ನ ವಕೀಲೇರು
ಅಥವಾ ವಕೀಲರು ಏರಂದು ಇರಿಗೆ ಪನ್ನೋಡ ಇರ್ ನಿಕುಲ್ ಅದು ಒಂದೇ ಗ್ರೂಪ್ ಅತ್ತ ನಿಕುಲ್ನ ವಾಟ್ಸಪ್ ಗ್ರೂಪ್ ಇದ್ದಾರೆ ನಿಕುಲ್ ಈಗಿನ ವಾಟ್ಸಪ್ ಗ್ರೂಪ್ ಇರೇ ಜಡ್ಜ್ಮೆಂಟ್ ಒಂದು ಬಂದಿರದ ಇರ್ನ ವಕೀಲ ಏರು ಆರು ವಾಮಂಜೂರ್ದಾರು ಭೋಜನ ಆರಿಂದ ಇಜ್ಜಿರತ್ತ ಬೊಕ್ಕೆ ಏರಿ ಇರ್ನ ಆರು ವಾಮಂಜೂರ್ದಾರು ಓ ಕ್ರಿಮಿನಲ್ ಲಾಯರ್ criminal, ಹಾ. ಓ ದೇವರ ಸತ್ಯ ಬನ್ಬೆ ಸರ್ ಎಂಕಲ್ ನಮ್ಮಲು ಕುಡ್ಲದ ಲಾಯರ್ ಆಫೀಸ್ ಉನ್ನತೆ ಅಂದ. ಐಟ್ ಹೈಯೆಸ್ಟ್ ಕೇಸ್ ಉಪ್ಪುನ ಒಂಜೇ ಒಂಜಿ ವಕೀಲ ಬಂಡ ಆರು ವರಿ ಹೌದಾ ಎತ್ತು ಕೇಸ್ ಉಂಡಿ ಸಾರ ಕಟ್ಲೆ ಕೇಸ್ ಆ ಜನ ಒರಿಯಡಪ್ಪುನು ಹೌದಾ ನಾತಲ ಕೇಸ್ ಆರು ಡಿಮಾಂಡ್ ಉಂಡು ಅಂದದ್ದು? ಡಿಮಾಂಡ್ ಸಾವು ಹಾ. ಆ ಜನ ಗೇಟ್ ತಲ್ಪ ಉಂತುದು ಇದು ಒಯ್ತದನ್ ಕೇತುನತೆ ಅಂದ ಪಕ್ಕ ನಟ್ಟದ ಕೇತುನೆ ಕೇಸ್ ಎನ್ನ ಲಂಚನೆ ಯಾರು ಮನಸ್ಸು ಅಷ್ಟಲ್ಲಿ ದೊಡ್ಡ ಬೈತೀನಿ ಅಂದ ಬೇರೆಯವ್ರು ಗುಡ್ಡಾಡು ಅಂತ ಲೆತ್ತೀನಿ ನಾನು ಬಲ ಬಲ ಹೆಂಕೋರು ಅಂತ ಒಟ್ಟಾರೆ ಲೆಪ್ಪರಿಂದ ಬರ್ಪಿನತ್ತಿ ಅಂದ, ಅಂದ. ಜಡ್ಜ್ಮೆಂಟ್ ಕೊರ್ರೆ ಕಷ್ಟ ಆಪುನು ಆರು ಬೈಜರ್ ಐತೆ ನನ್ನ ಏರಿ ಆರ್ ಅಲ್ಲೆಲ್ಲ ಇರ್ನ ವಕೀಲೆ ಬತ್ತೇರಿ ಇರ್ ಪೋಲಿ ಆರು ಯಾಪಲ್ಲ ಲೇಟಿ ಅಂಚಿ ನೀನು ಇರ್ದಕ್ಕೆ ಹಾಂ ಆಯ್ತು ಬೋದು ಒಟ್ಟಾರೆ ಮರಲಟ್ಟು ಹತ್ತಿ ಹೊರತ್ತು ನಮಸ್ತೆ ಹಾ, ನಮಸ್ತೆ, ಬೈದಾರೆ ನಮಸ್ತೆ. ಕಡೆ ಇದು ಫೈಲ್ ಆರು ಎಂಚಿನ ವಕೀಲ ಅತ್ತೆ ನಾವಿಲ್ಲ ಹಾಂ ಮತ್ತೆ ಇಂಚೆ ಇಂಚೆ ಮಲ್ತೊಂದು ಏ ನಲಿಲ್ಲ ಅದು ನಲಿಲ್ಲ ಸಂತೆ ಪಂಡ ಲೇಟ್ ಆಯ್ನಿ ಹಾ, ಹಾ, ಹಾ. ಪಂಡ 150 ಕೇಸ್ ಅಂಡ ಕುರಿ ಒಂದಿತ್ತು ಅಂದ ಹೋಯ್ತ ಕೇಸಿ ಅವಳು ಟೊಮೆಟೊದ ಅದು ಮತ್ತೆ ಅವು ಗುರಿ ಹೊಡೆ ಓಕೆ ಈಜಿನ ಕುರಿ ನೆಂಚಿನಿ ಟೊಮೆಟೊದ ಹತ್ತು ಓಕೆ. ಐಟ್ ಲಾಕ್ಡೌನ್ ಹಾ. ಒಪ್ಪ ಹಾ. ಗಟ್ಟಿ ಕೇಸ್ ಎಂಚ ಖಾಲಿ ಆತ ನಿಂದಿದ್ದಿ ಹಾ ಅವ್ಯಪ್ಪ ಮಾಲ್ದ ಕೇಸ್ ಹತ್ತಿ ಬಗ್ಗು. ಬೇತ ಕೇಸ್ ಆಲ್ದ ಕೇಸ್ ಅಂದ್ರೆ ಅವರ ಬಗ್ಗೆ ಕೇಸ್ ಅದು ಯಾರು ಸಾರಿ ಸರ್ ಸಾರಿ ಲೇಟ್ ಅಂಡು ಓಕೆ ಸ್ವಾಮಿ ಅಪ್ಪ ಸತ್ಯದೇವತೆ ಹೇಗೆ ಸತ್ಯ ದೇವತೆ ನ್ಯಾಯ ದೇವತೆ ಒಟ್ಟಾರೆ ಬಾಗಿಲು ನಾಯಿ ಅವು ಗೊತ್ತುಂಡು ಹಾ. ಎನ್ನಿಲ್ಲಾಡು ಒಪ್ಪುನು ಅಪ್ಪ ಸತ್ಯದೇವತೆ ಅರೆಗೆ ಕೈ ಮುಗಿದು ಬೊಕ್ಕ ಎದುರು ನ್ಯಾಯ ದೇವತೆ ಸ್ವಾಮಿ ಅಪ್ಪ ಸತ್ಯದೇವತೆ ನ್ಯಾಯ ದೇವತೆ ಸತ್ಯನು ದೆಂಗಾಲ ಇರನ ಕನ್ನಡ ಕಟದಿತ್ತೇನೆ ಕುಂಟು ಎತ್ತದು ಬೇಗ ಮೇರೆ ಕಟ್ಟು ಸುರಾನ್ ಗೋನಾ ಓಕೆ ನೀ ರೆಡಿಯಾ ರೆಡಿ ಆಯ್ತಾ ready, ready. ಓಕೆ ಓಕೆ ಸರ್ ಸುರಂಜಿ ಗಣಪತಿನ ಎದುರ್ದಿ ಒಂದು ಸುರಾನ್ ಗೋನಾ ಇದು ಸತ್ಯ ಪನ್ನೆ ಜಡ್ಜ್ಮೆಂಟ್ ಶುರು ಮಾಡ್ಬಿಡ ಅತ್ತ ನಾಟಕ ಶುರು ಮಾಡ್ಬಿಡ ಅಂಚತ್ತು ಆನೆ ಓಣದ ಗಣಪತಿನ ಎದುರ್ದಿ ಒಂದು ಶುರು ಮಾಡ್ಕೊ ನಾವು ಬೋರ್ಡ್ ಹಾ, ಅಲ್ಲ. ಓಲ್ ಒಂಜಿ ಬರ ಇರ್ಲಿ ಎದುರು ಬಲ್ಲೆ ಅಲ್ಲ. ಭಾರತ ನನಗ ಬೋರ್ಡ್ ಹಾಕೊಂಡು ಗಣೇಶ ಸಾಂಗ್ ಓವಿಯೇ ಗಣಪತಿನ ಸಾಂಗ್ ಅವು ಏನೋ ಗಣೇಶ ಅಂದ್ ಮಾಡ್ತೀನಿ ಅದೇ ಇರೇ ಗಣಪತಿ ಸೊಂಡಿಲಿಂದ ಬಾಡ್ಲೆ ಬರ ಎಂಜಿಲೆ ಸೊಂಡಿಲಿಂದ ಬಾಡಿನ ఒక picture ಸೊಂಡಿಲ್ ಬಾಡ ಆಯ್ತು ನೀರು ಅರ್ಪಣ ಆತಿ ಹಾ ಓಕೆ ಓಕೆ ಸರ್ ಸಾರಿ ಸರ್ ಶುರು ಮಾಡ್ಬೇಕು ಶುರು ಮಾಡ್ಬಿಡ ಅಂದು 15 ನಿಮಿಷ ಮುಗಿಯೋಡವೆ ಹಾ. ಬೇತೆ ಕೇಸ್ ಉಂಡತ್ತ ಹಾ ಸರಿ ಬನ್ನಾಗ ದಾಲ ಪರ್ತಿಜ್ಜಿ ಮುಂದಾಲ ಪರ್ರೆ ದಾಲ ತಿಕ್ಕು ಎಂಜ ಪರ್ರೆ ದಾಲ ತಿಕ್ಕು ಪರ್ರೆದಾರ ದಿಕ್ಕರಿ ಹೈಕೋರ್ಟ್ ಬೈದಿನ ಮಾರೆ ಪುಡುಕೋಟು ಬೈದಿನ ಹತ್ತು ಬೋಲೆ ಆಯ್ತು ಅಂತಲೇ ಬೋಲೆ ಹಾ ಓಕೆ ಓಕೆ ಲೆಪ್ಪನಾಗ ಬೋ ಓಕೆ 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 ಕೇಸ್ ಸ್ಟಾರ್ಟ್ ಮಾಡ್ಬೋನೆ ಓಕೆ ಬಾರ್ ನಂಬರ್ 501 ಅವು ಸೋಪ್ ಆತ ಅದಕ್ಕೆ ಹೊಸ ಮಾತಾಡು ಚೆನ್ನ ಮರಲಿ ಬಾರ್ ನಮ್ಮ ಓಕೆ ಸಾರಿ ಓಕೆ ಓಕೆ ಕೇಸ್ ನಂಬರ್ 407 ಅವು ಟೆಂಪೈ ಅವು ಇನ್ಸೂರೆನ್ಸ್ ಅದ ಹೋಯ್ತವ ಪನ್ಪೆ ರಮಸರ್ದೆ ಮನ್ಪೋರ್ ಟೆಂಪ್ 10 ಕೇಸ್ ನಂಬರ್ 704 ಹಾ ನೀವು ಟೆಂಪೋ ನಡೆಯಕ್ಕೆ ತಿರ್ಗ ಓಕೆ ತುಳಸಿದಾಸ್ ಮೇರಡು ತೀರ್ಮಾನ ಕೊರಿಯರೆ ಕಟ್ಕಟ್ಟಿಗೆ ಬರೋಡು ಬಂದು ಕೇಳೊಂದು ಓಕೆ ತುಳಸನ್ ಬಲೆ ಬಲೆ ಒಂದು ಅವು ಕಟ್ ನೇ ಈ ಮೆಟ್ಲೆ ಬಾಕಿ ಇಲ್ಲಿ ತೈಟ್ ಒಂತ ವೈಡ್ ತೋಚುಂಟು ಓಕೆ ಸರಿ ಜಡಜರೆ ಜಡೇಜೇರಿ ರವೀಂದ್ರ ಜಡೇಜನ ತಿರ್ ಜಡ್ಜತೆ ಜಡ್ಜಿ ಎರಡು ಚಾರ್ಜರ್ ಉಂಡೆ ಚಾರ್ಜರ್ ಉಂಡು ತಟ್ಟೆಬಿನ್ನದಾನ ಒಂಜಿ ತಟ್ಟೆಬಿನ್ನ V4 V4 ವಿವೈ ಅಂತೋಜ್ಜೆ ವಿವೋ ವಿವೋ ಇರೇ ಕೊರ್ಲಿ ಬೊಕ ಫೋನ ನೆಂಪನ್ಪ್ಲೇನ ಇರ್ಲ ನೆನಪನ್ಪ್ಲೆ ದಾದಂದು. ಅವೆ ಮೊಬೈಲ್ ತಂದ್ರೆ ಓಕೆ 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 ಪುದರ್ ತುಳಸಿ ಇರ್ನ ಬಡದಿನ ಇರ್ನ ಅನ್ನರೆ ಮೂಲ ಭಗವದ್ಗೀತೆ ಉಂಡು ಕಣ್ಣು ಪುಡೋದನ್ನೇ ಓಕೆ ಓಕೆ ಒಟ್ಟಾರೆ ಬೋದು ಕೇಂದ್ರ ಯಾರು ಹೊಡೆಯಲು ಬೈದಿನ ಇಡವಲ್ಲ ನೇನು ಮುಟ್ಟದು ಹ್ಮ್ ಸತ್ಯನೇ ಬನ್ನೋಡು ಸತ್ಯ ಬಡ್ದು ಬೇತದಾಲ ಬಂಡ್ರೆ ಇಲ್ಲಿ ಹೌದಾನೆ ತುಂಬ ಬೈದನಕ್ಲು ಬರೋ ಸುಳ್ಳೆ ಬಂತಿನ ಅಂಚತ್ತಿ ಈರು ಸತ್ಯ ಮಾಡೋಡು ಒಂದು ಯಾನ್ ಸತ್ಯವನ್ ಪ್ಯಾನ್ ಹಾಂ ಓಕೆ ಓಕೆ ಸರ್ ಸತ್ಯ ಬನ್ನೋಡು ಸತ್ಯ ಬಡ್ದು ಬೇತವಲ್ಲ ಬಂಡ್ರೆ ಇಲ್ಲಿ ಈ ಸತ್ಯ ಬನೋಡು ಹಾ. ಕೋಡೆ ಏತ್ ಬರ್ತಾ ಓಕೆ ಎಂಕಿದಾಯ ಮುಟ್ಟವನಿಯ ಇಲ್ಲ ಮುಲು ಸರಿ ಸರಿ ಓಕೆ ಪುದರ್ ತುಳಸಿ ಬಡಿದಿನ ಪುದರ ತಿರ್ನ ಎನ್ನ ಬುದರೆ ತುಳಸಿ ಮಗ ಬಡಿದಿನ ಬಡಿದಿನ ಭವಾನಿ ಶಂಕರ್ ತೆಲಿಪುಂದೆ ಒಂದು ನಿಮಿಷ ಅಂತು ಲೇ ದಾದನ್ ಕೋರ್ಟಲ್ಲಿ ನಗಡಿದಕ್ಕೆ 250 ಫೈನ್
ಯಾನತ್ತು ಸರ್ ತೆಲ್ತೀನಿ ಆರು ಎಂಬ ರಿಜ್ಜಿ ಮೂಲು ಆರು ತೆಲ್ತೀನಿ ಓಕೆ ಒಡೆದಿನ ಬುರದವರು ಭವಾನಿ ಬೊಕ್ಕ ಶಂಕರ್ ಶಂಕರ ಅಲ್ಲಿ ನಮ್ಮೆ ಓಕೆ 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 ಉಳ್ಳೇರ ಹಾ? ಉಳ್ಳೇರು ಹೆಚ್ಚು ಬೋತೇರು ಅದನ್ನ ಖಾಲಿ ಭವಾನಿ ಅವ ಸರ್ ಸಂಕರ ನಾಕೊಡ ಓಕೆ ಓಕೆ ಹಾಂ ಅದು ಸಂಕರನ ಕಟ್ಟಮಂತ ಹಾಂ ಈರು ಹಾಕಿರ್ಬೋದು ಶಂಕರ್ ಓಕೆ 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 ಬೊಕ್ಕ ಪನ್ನೋಡು ಎಂಚಲಾರು ಓಕೆ ಇರಂಚಲಾರು ತುನಾ ಪೋಡಿಗೆ ಅಪ್ಪಣದಲ್ಲ ದಾಲ ಬೋಡಿಗೆ ಹಾಪ ಚೊಂಚೂರು ಕಿದಕಿಲ್ಲ ಅప్పుడు ಕಾಯ್ದೆ ಇರ್ನ ಪುದರ್ ದಾದೆ ಏ ಇರ್ನ ಪುದರ್ ಎನ್ನಾರಿ ಲೆತ್ತೆಷ್ಟು ಎಂಚಿನ ಸೀತಾ ಡೋಲ ದೇತನ್ಲೆ ಅವತ್ತಿ ಓಕೆ. ಸೀತಾರಾಮ್ ಸೀತಾರಾಮ ಹಾ ನನ್ನ ಹೊಡಿಚಿದಲ್ಲ ಎಂಗ ಮದ್ಮೆ ಅದು ಎಂಗ ಫ್ಯಾಮಿಲಿ ಪೂರ ಸೆಟ್ಲ್ ಸರ್ ಅಂದ ಓಹೋ ಪಂಡ ದಾಲ ಬಾಲೆ ಮಿನಿ ಬಾಲೆ ಉಂಟು ಸರ್ ಅಂದ ಹ್ಮ್. ಓಹೋ ಬಾಲೆ ಉಂಡು ಬಾಲೆ ಉಂಟು ಬಾಲೆ ಒಂಜಿ ಏ ತಿಂಗಳ ಅಂದೆ ಮೂಜಿ ವರ್ಷ ಉಂಟು ಸರ್ ಮೂಜಿ ವರ್ಷದ ಬಾಲೆ ಹ್ಮ್. ಓಕೆ ಸರ್ ನೋಟ್ ದಿಸ್ ಪಾಯಿಂಟ್ ಹಾಂ ಬಾಲೆ ಅಂತ ತೀಲೆ ఒక ఫోన్ కొనపరా ಫೋನ್ ಹಾಕೊಂಡ ತರ್ಮಾಸ ನೋಟ್ ದಿಸ್ ಪಾಯಿಂಟ್ ಬಾಲೆಗೆ ದಾಲ ಸೇವಿಂಗ್ ಮಂದಾರ ಮೂಜಿ ವರ್ಷದ ಬಾಲೆಗೆ ಎಂಚಿನ ಸೇವಿಗೆ 18 ವರ್ಷ ಸೇವಿಂಗ್ ಮನ್ಪೋಲಿ ಸೇವಿಂಗ್ ಮನ್ನ ಗಡ್ಡದೆ ಪುನತ್ತಿ ಓಕ ಸೇವಿಂಗ್ ನಾಲ ಬ್ಯಾಂಕ್ ತೆತ್ತಿತ್ತಾರ ಅವೇ ಅಂದೀತೆ ಯುವರ್ ಆನರ್ ನೋಟ್ ದಿಸ್ ಪಾಯಿಂಟ್ ఓ ఓ ಬಡ್ಚಾ ಸೇವಿಂಗ್ ದ గడదే పునా ಗಡ್ಡದೆ ಪುಣ ಇಲ್ಲಿನೇಕಿ ಬ್ಯಾಂಕ್ ಸೇವಿಂಗ್ ಮಂದಿರ ಏಯ್ ಬಾಲೆ ದಿವಸ ದೆಪ್ಪುಚ್ಚು ಮಾರ ಮೂಲು ಸರಿ ಎಲ್ಲೆಲ್ಲ ಜೋಕ್ಲ ವಿಷಯ ಪಾತ ರೆಜ್ಜಿ ಹೌದಾ ನಾರಿಗೆ ಬಾಲೆ ದಿವಸ ಎತ್ತಂಡ ಪಾಪ ಜೋಗು ಬಾಲೆ ನಿಜ್ಜಿ ಏಯ್ ಮೂಲ್ ಬಟ್ಟು ದಾದ ಪ್ರಯೋಜನ ಇಲ್ಲಿ ಕೋಟದ ನಿಯಮ ರೂಲ್ಸ್ ಮಾತಂದ್ರೆ ಮೂಲ ಮೊಬೈಲ್ ಚಾರ್ಜ್ ಇತ್ತೀನಿ ಅವೆನ್ನ ಓ ಸಾರಿ ಏನು ಬೊಟ್ಟಿನ ಫೋರ್ಸ್ ರೈತ ಗ್ಲಾಸಿಗೆ ಬೊಟ್ಟಿನ ಓ ಡಿಸ್ಪ್ಲೇ ಪೌಂಡಾ ಡಿಸ್ಪ್ಲೇ ಬೋಂಡು ಮಲ್ಲೇಜ್ ಚಾರ್ಜ್ ಒಂದು ಡಿಸ್ಪ್ಲೇ ಬೈ ಬಗ್ಗೆ ಸಾವ್ದ ಸಾರ್ಜ ಯಾರ ಐಕೆ ಕೋಟು ಡ್ಯಾಪಲ ದೀಪು ಜಾಂಚ ಎಂಜಿನೆ ಸಾವು ಬನ್ಪಿನಿ ಅನ್ಸತ್ ಏರ್ನ ದಾದ ಮೊಬೈಲ್ ಸಾವು ಬನ್ಪಿನಿ ಕೋರ್ಟಿಗೆ ಬತ್ತಿದ್ದೀರ ಅವ್ ಸಾವ್ ಅನ್ಪು ಗಿವ್ ರೆಸ್ಪೆಕ್ಟ್ ಅಂಡ್ ಟೇಕ್ ರೆಸ್ಪೆಕ್ಟ್ ಸರ್ ಸರ್ ಕೇಸ್ ಫೈನ್ ಬಟ್ಲೆ ಸರ್ ಕಾಮಿಡಿ ಅನ್ಪು ಕಾಮಿಡಿ ಹತ್ತಿ ನೆರ್ನಿ ನೆರ್ನೆ ಗೊತ್ತಾಗುತ್ತೆ ಇಂಗ್ಲೀಷ್ ನೆರ್ನೆ ಇತ್ತ ಇರು ಇಂಗ್ಲೀಷ್ ನಿರ್ನ ಹಾ ಅಂಚ ಇಂಗ್ಲೀಷ್ ಉಂಡಾ ಉಪ್ಪಂದ ಉಪ್ಪದ ಉಪ್ಪು ಹಾ ಗೊತ್ತಾರದೆ ಸರ್ ಮೇಲ ಸಾಕ್ಷಿನ ಇದೆ ಕಟ್ಟು ಕಟ್ಟಿಗೆ ಕಟ್ ಕಟ್ಪಾಡಿ ಕಟಪಾಡಿ ಒಂದು ಕಟ್ಟು ಕಟ್ಟಿಗೆ ಕಟ್ಟಕಟ್ಟಿಗೆ ಮರ. ಅನುಮತಿ ಕೊರಡು ಅಂಕಿ ಒಂದೊಂದಿಲ್ಲ ಓಕೆ ಹಾ. ಬಾರ್ ನಂಬರ್ ಮೇರ್ ನಂಜಿ ಬಾರ್ ನಂಬರ್ ಮುಗಿದಿನ ಜಾನ್ ಪುಷ್ಪರಾಜ್ ಹಾ. ಈ ಸಾಕ್ಷಿದ ಸಾಕ್ಷಿ ಪುಷ್ಪರಾಜ್ ಮೇರು ಬೋರ್ಡ್ ಬಂದು ಕೇಳೊಂದುಂಡು ಕೋಟು ಹಾ ಸತ್ಯಯೇ ಫಲ ಲೇಟ್ ಆತೆ ಶುರು ಆಪಿನಿ ಅವಂಚ ನೀರು ಯಾಪಲ ಲೇಟ್ ಶುಭ ಮಸ್ತ್ ಬೇಗ ಶುರು ಅಪ್ನ ಶುಭ ಮಸ್ತ್ ಸತ್ಯ ಅವತ್ತಿ ಸತ್ಯ ಎಂದು ಬೇಕು ಸತ್ಯ ಬೇತನ? ಹಾ ಓಕೆ ಪುಷ್ಪರಾಜ್ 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 ಅದೇ ಕಣ್ಣು ಗಟ್ಟು ತೋಜುಲ್ ನೆಜ್ಜ ಇಡಲಿ ಇಡೆ ಈರು ಮಸೂಡ್ಕೆದ ಕರದರ್ಪರ ಜನ ಹಾ ಒಂಜಿ ವಕೀಲರ ವಕೀಲರ ಈ ತಾತೆ ತೆಂಗುದು ಬಿಲ್ತೀನಿ ಸಂಕಲ ಬಿಡುಚ್ಚಿ ಸಂಕಲಲ್ಲ ಡೋಬರ್ ನಾಯಿಗ ನೀನ ಅದೇವು ಅವು ಸಾಕ್ಷಿ ಸಾಕ್ಷಿಯಾ ಪುರ ನಮ್ಮ ಸಾಕ್ಷಿ ಇಂದು ಬಲಿ ಒಂದು ನಿಮಿಷ ತೋಜುನ ಅದೇ ಓಕೆ ಸರ್ ಒಂದು ಸಾಕ್ಷಿಯಾ ಹಾ, ಒಂದು ಸಾಕ್ಷಿ. ಅಪರಾಧಿಯರು ಅಪರಾಧಿನ ಬಿ ಚನಿಲ್ಲ ಕುಂತಂದಿ ಅತಿ ಅಪರಾಧಿನ ಆನಮ್ನೆ ಬಿಡುದು ಸಾಕ್ಷಿಯಿಂದ ಈಗ ಕಟ್ಟಬಾರ್ದಿನಿ ಅಂಚತ್ತು ಮಗ ಬೇಂಡಲೆ ಯಾಪ ಸಿಕ್ಕುವೆ ಈ ಆಂಜವನ ಓಡೇ ನಾಡ್ರಿ ಒಪ್ಪಿನಿ ತಪ್ಪವನೈತಿ ಆಯ್ಕೆ ಸಾಕ್ಷಿನ ಕಟ್ಟಬಾರ್ದಿನಿ ಹಾ ಎಂಚಿನ ಸರ್ ಮೊಸರು ಕೂಡ ಕರದರ್ಪು ನಮ್ಮನೆ ತಿರ್ಗಾರ ದಲೆ ದಲೆ ಅದೇ ಕೀ ಮಾಡು ಮಗ ಬುಡ್ಪಾಚ ನಿಕ್ಕು ಮೇಲ್ಚಿಲೆ ಅಂದೆ ಸಂತೆ ದೇವು ಗಿತ್ಪಿಲೆ ಮಾರ ಕೈ ಗಿತ್ಪಿಲೆ ಇದು ವೈಟ್ ತರ್ಕೊಂಡು ಸರ್ ಸುತ್ತನೆ ಮುಸೋಡ ಅವು ಸುತ್ತ ಮುರ್ಚು ಸುತ್ತ ಅವು ಇಟ್ಟು ಬರೋದು ಅರಿ ಅಂದು ಇದು ನಿನ್ನೆ ಮತ ಕಣಪನ್ ಮಾರ ಮೆಲ್ಲ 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 ಅಂತೆ ದಾಯಕ ಮಾರ ಜತ್ಪರ ಅಂದಿನ ಪ್ರಕಣಪ್ಪ ಗೊತ್ತಿಲ್ಲ ಅವು ಕೊಡಿ ಗಟ್ಟಿಜ ಕಡೆ ಮಾತ್ರ ಒಡ್ಡಿ ಎತ್ತ ಗಡೆನೆ ಗಟ್ಟಿದ್ದೀನಿ ಮತ್ತೆ ಸಾರಿ ತೋರಿಸು ಕೈ ಕೈ ತೋರಿಸು ತೋರಿಸು ನೀನು ಕೂಚಿ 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 ಕೂಚ ಅವನಿಗೆ ತೋರಾಗಿ ಕೂಚಲಿಕ್ಕೆ ಆಗುದಿಲ್ಲ ಸರ್ ಈರೊಂಚೂರು ಬಗ್ಲಿ ಸರಿ ಅಂತಲೇ ಸಂತೆ ಬಿಡ್ಬಾನೆ ಆನೆ ಆನೆ ಕಟ್ಟಿ ಕಟ್ಟಿ ಬರ್ಲಿಕ್ಕೆ ಬೋರ್ಡ್ ಬೋರ್ಡ್
ಓಕೆ ಓಕೆ ಬಿಡು ಬಾಯ್ ರಿಲೀಫ್ ಓಕೆ ರಿಲೀಫ್ ಓಕೆ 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 ಇರಿ ಪಲ್ಲೆ ಖಾಲಿ ಹಾಂ 12 ಗಂಟೆ ಸೂಪರ್ ಸರ್ ಓಕೆ ಓಕೆ ರಿಲೀಫ್ ಆತೆ ನೇ ಸರಿ ಕೀ ಈ ಕೀ ಕಿಸೆ ತುಲೆ ನಿನಗೆ ಬಂದ್ರೆ ಆಗುತ್ತಾ ನಾನು ಪನ್ನತ ಏನು ಹೌದಾ ಮಾಡ್ರೆ ನಾನು ಪುದ ಅಂತ ಅಂತೀನ ಅಂದ್ಯಾ ಚಮ್ ಸೆಂಟ್ ಅಣ್ಣ ಕೊಡ್ತೇನೆ ಆಯ್ತಾ ಹಾಂ ಸಾಕು ಸೆಂಟ್ರಿಂಗ್ ಇದಾಡು ಬರ ಕಾಣ್ತದೆ ಬಲೆ ಕಟ್ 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 ಬಲೆ ಬಲೆ ಸರ್ ಓಕೆ ಕಂಟಿನ್ಯೂ ಬಲೆ ಓಕೆ ಓಕೆ ಅಮ್ಮ ಸುರಂಬ್ಲೆ ಬೇಗ ಸುರಂಬ್ಲೆ ಹೆಂಚಿನ ಮಾಡಿ ವೀಕ್ ಬೈದು ಸರ್ ಎನ್ನ ಪಕ್ಷಿಕೆರೆ ಹೆಚ್ಚಿನ ಕಕ್ಷಿಗೆರೆ ಎನ್ನ ಕಕ್ಷಿದಾರೆ ಇರ್ನ ಒಂದು ಸೆಕೆಂಡ್ ಹ್ಯಾಂಡ್ ಗಾಡಿ ಇತ್ತು ಸೆಕೆಂಡ್ ಹ್ಯಾಂಡ್ ಗಾಡಿ ಹಂದು ಪರಿಹಾರ ಈಚಿ ನನ್ನ ಬೋರ್ಡವು ಏ ಮಾತ್ರ ಮೈ ಲಾರ್ಡ್ ಸಿ ಅಂಚ ಮನೋಚಿ ಮಾರ ಈ ಕರೆಕ್ಟ್ ಏನು ಬುದರ್ಲೆಪ್ಪು ಯಾವ ಜರ್ದರೆ ಎನ್ನ ಕಕ್ಷಿದಾರಿ ನಿರಪರಾಧಿ ಪಾಪ ಮೇಲೆ ಮೇತ್ ದಾಯಿಗೆ ಧರ್ಮೋಗು ಕೇಸ್ ಮಾಡ್ತಾರೆ ಅಂದು ಹೆಂಗ್ ಹೊರ ಗೊತ್ತಾಜಿ ಮೇ ಪಂಡೆಂಕ್ ಮೇ ಆತ್ಮಲ ನಿರಪರಾಧಿ ಸರ್ ಪಾಪ ಭೂಮಿ ತೂಪಿನ ತುಂಬಿ ಮೇವಳು ಉಂಟಾದಂತ ಚನಿಲ್ಲಲಕ್ಕೆ ಇರ್ಕದ ಕೆರಿಯ ಸರ್ ಚಿಗುರುನ ಟೈಮ್ ಉಡಿ ಅವು ಏತೋ ಬೇನೆ ಬೇಜಾರು ಆಕಾಂಕ್ಷೆ ದೀದಿತ್ತು ಅಲ್ಪಾಗ ದೊಂಕುದು ಕೆರಿಯಂಬಿ ಒಂದು ನಿಮಿಷ ನೇ ನಿನ್ನ ಮೊಬೈಲ್ ಮತ್ತೊಂದು ಅದೇ ಸರ್ ನಿನ್ನ ಕಲ್ಮಶ ಮೊಬೈಲ್ ದೇನ ಪರಿಶುದ್ಧವಾದ ಚಾರ್ಜರ್ ಆಲಾಪಿನ ಬಿಡು ಸರ್ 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 ಆನೆ ಮಿತ್ತ ಡಬಲ್ ಟು ಬಾಡ್ಲೆ ಡಬಲ್ ಟು ಇಂಜ ಬೋಲ ಅಥವಾ ಒಂದು ಉಪ್ಪ ಅಂದ 202 ಪಾಡೋಲಿ ಯಾ 202 ಕೇಸ್ ಮಾಡ್ಲಿ ಪಾಡ್ಗ ಪುಷ್ಪರಾಜ್ ಮೇರು ನಿರಪರಾಧಿ ಬಂದು ಈ ಕೋರ್ಟ್ ತೀರ್ಮಾನ ಮಾಡ್ಬಿಡು ಇಡಲಿ ಐದು ಮೆಂಗಿ ಇಡ್ಡ ಕೇಂದ್ರ ಇದು ಎಕಡ್ದಿಂಚ ಮೈ ಓನರ್ ಬಂದ್ಬಿಡ ನಾಯಕ ಓನರ್ ಬಂದ್ಬಿಡಿ ಮೈ ಆನರ್ ಇಡಲಿ ಈ ನೇರ್ದು ಮೇನ ಬಾಡಿಗೆ ದಿಲ್ಲ ಬಾಡಿಗೆ ಇತ್ತಾರೆ ಒಬ್ಬ ಓನರ್ ಅಂತ ಬಂದ್ಬಿಡಿ ನಾನು ಯುವರ್ ಆನರ್ ಅವು ಯುವರ್ ಆನರ್ ಹೌಸ ಹೇಳಿ ಇರ್ನ ಕೆಪ್ಪಿಡ್ದಾನೆ ಈ ನಮ್ಮ ಮಾರ್ಕ್ ಯಾಲವೇ ದಾನಿಗೆ ಇಂಜರ್ ಅಂತ ಕಡೆಕೆಲ್ಲ ಕೇಂದ್ರ ಯಾ ಲಾಯರ್ ಕ್ರಿಮಿನಲ್ ಅದು ಅಂಚಂದೇಂತು ದಾನೆಲ್ಲ ಪೋಡಿಯಾಡಂದು ಆವು ಕಂಟಿನ್ಯೂ ಪ್ಲೇ ಇಲ್ಲಿ ಬರೋ ವಾಟ್ಸಪ್ ಮಾತಾಡ್ರ ಗ್ರೂಪ್ ಮಾಡ್ತದೆ ಏ ಗ್ರೂಪ್ ಹತ್ತು ಯುವರ್ ಆನರ್ ಟೈಮ್ ಎಷ್ಟು ಸಾರಿ ಯುವರ್ ಆನರ್ ಚೂರು ಕ್ಷಮೆ ಯಾಚನೆ ಅಂತ ಒಂದಿಲ್ಲ ಮೇರು ಅಪರಾಧಿ ಮೇರು ನಿರಪರಾಧಿ ಬಂದು ಈ ಕೋರ್ಟ್ ತೀರ್ಮಾನ ಮಾಡ್ಬಿಡು ಪಾಪ ಮೇರು ದಾಳ ತಪ್ಪುಲ ಮಂತಿದ್ದೇರು ಒಂಜಿ ಚಿಗುರ ಟೈಮ್ ಉಡಿ ಅಂದ್ರೆ ದೊಂಕದ ಕೆರಿಯರ್ ಅತ್ತ ಮೇರು ಅಬ್ಜೆಕ್ಷನ್ ಯಾನ್ ಪಾತಾರುಂಡು ಅಬ್ಜೆಕ್ಷನ್ ದಾದ ಪಾತಾರುಂಡ ಮತ್ತೆ ಯಾನ್ ಪಾತಾರು ಅಂತೀರಿ ಓಕೆ ಯು ಪ್ರೊಸೀಡ್ ಪಾತಾರುಡ ಮತ್ತೆ ಯಾನ್ ಪಾತಾರು ಪಾತಾರು ಅಂದೆ ಅರ್ನ ಬಾಲೆ ನಿಕ್ ಜಾಲ್ಡ್ ನಡತೊಂದು ಪೋನಾಗ ಕಣ್ಣು ನೆತ್ತಿರಿಪುನ ಓಲುಪುಣೆ ನಿನ್ನ ಒಂಜಿ ಪಾಪ ಚಿಗುರುನ ಬಾಲೆನು ದೊಂಕುದು ಕೆರಿಯತ್ತ ಮಾರೆ ಮಂಡ ಸಮಂಡ ನಿಕ್ ಬಾಲೆ ಜಂಕಿತ ಕೊರ್ರೆ ಯಾನಿಂಚಿನ ಭಕ್ತ ಕುಂಬಾರನ ಬಾಲೆ ಎತ್ತ ಸರ್ ಓಕೆ ಬಾ ಬಾ ಬಸಲೆ ಬಾಯ್ ಬಿಡು ಹಾ? ಬಾಯ್ ಬಿಡಿ ಅತ್ತ ಬಿಡಿ. ನೋಡ್ ದಿಸ್ ಪಾಯಿಂಟ್ ಮಗ್ಗ ಯಾನ ಇಕ್ಕೆ ನಿಂದ ತಿರ್ಗಂ ತಿರ್ಗಂ ಕೇನಿ ಎಂಚಿನ ಆರ್ಸೈಟ್ ಎಂಚಿನ ನೋಡ್ ದಿಸ್ ಪಾಯಿಂಟ್ ಓ ಪಾಯಿಂಟ್ ನೋಟ್ ಮಾಡ್ಬೋದು ಅಯ್ಯ ಬುರ್ಗಂ ತಿರ್ಗ ಅದೊಂದು ನೋಡ್ ದಿಸ್ ಪಾಯಿಂಟ್ ಬಸಲ್ಲ ಬಸಲದ ಕೇಸ ಮಗ ಹತ್ತು ಮಾರ ನಿನ್ನ ಲೈಫ್ ಬಿಡು ಒಂದು ಎಡ್ಡೆ ಕೇಸಿ ದಿಕ್ಕಿಜ ಮಾರ ಬ್ಲಡ್ ಕೇಸ್ ಹೆಚ್ಚಿನ ಬಾರ ಬಸಲ ಬಗ್ಗೆ ಕೇಸ್ ಮಾಡುವರೆ ದಾದ ಸರ್ ಚಿಗುರುನ ಟೈಮ್ ಇಡ ದೊಂಕಿ ಅತ್ತ ಸರ್ ಮಗುರುನ ಟೈಮ್ ಯಾನ್ ತೊಂಕು ನಿಕ್ಕಿ ಹಲೋ ಇತ್ತು ಈ ಕೇಸ್ ಮಾಡೋಣ ದಾದ ಇರ ಅಂಚಿನ ದಾದ ಅನ್ಯಾಯ ನೀವು ಒಂಜಿ ಆರ್ಗಾಲ ಮಲ್ತ ಇದು ಮಂತಿದ್ದೀರಿ ಸರ್ ಬೇರೆ ಒತ್ತಾಡು ಕೇಸ್ ದೇತೊಂದು ಸರ್ ಸರ್ ಎಂಕ ಮೂಲ ತಾಲ ಬಂಡ್ರೆಜ್ಜಿ ಯಾನ್ ಮೂಲ ಕಟ್ಕಟ್ಟೆ ನೆಟ್ ಒಂದು ಬಂದಾಗ ಕಟ್ಕಟ್ಟೆ ನೆಟ್ ಒಂದು ಆ ಮಲ್ಲೇಜಿ ಉಂತುದಾರದೆ ಮಲ್ಲೆ ಮಾರ ಬೋ ಹೇಗೆ ಕಟ್ಟುನು ಮಾರ ಅಡ ಯಾನಿ ಕಟ್ಕಟ್ಟೆ ದಾಯ ಉಂಟಿದೆ ಬಂದಾಗ ಸರ್ ಒಂದು ನ್ಯಾಯ ದಿಕ್ಕೋಡು ಸರ್ ಯಾನೊಂಜಿ ಕೃಷಿ ಸಾರಿ ರೈತೆ ದೇಶದ ಬೆನ್ನೆಲುಬು ಆನಲೆಟ ಮಾಸನೆ ಪೋನು ಚೂರು ಕಾಮಿಡಿ ಮನ್ಪು ಅವಳಿಗೆ ಸಪೋರ್ಟ್ ಉಳ್ಳ್ಯಾರು ರೈತ ದೇಶದ ಅದು ಬಯ್ಯತ್ತೆ ಈ ಸೋಪು ಸರ್ ರೈತ ದೇಶದ ಬೆನ್ನೆಲುಬು ಸರ್ ಸರ್ ಏನು ಬಸಲಲ್ಲಿ ಏತ್ತು ಮೋಕೇಡು ಸಾಂಖ್ಯ ಸರ್ ಆಯ್ಕೆ ಒಂದು ದೊಂಪ ಮಲ್ತದೆ ಆಯ್ಕೆ ಒಂದು ಸ್ವಿಮ್ಮಿಂಗ್ ಪೂಲ್ ಮಲ್ತದೆ ಸ್ವಿಮ್ಮಿಂಗ್ ಪೂಲ್ ಬರೀ ಬಸಲ ತಾಂಗಿದ್ದೀನಿ ಮೊಸಳೆ ತಾಂಗಿದ್ದೀನಿ ಬಸಲ ಆಯ್ಕೆ ಬೋಡೇನ ಮತ್ತೆ ಏನು ಬೊನ್ನೇನು ಮತ್ತೆ 7 ತರ್ಪಾಯಿನಿ ಏಳು ತರ್ಪಾಯಿನಿ ದನ್ನೆಡ ತರ್ಪಾಯಿನಿ ಸರ್ ಆ ದನ್ನೆಡ ಮಾತ ಬೊನ್ನೇನು ತರ್ಪಾದ ಸರ್ ಎಂಕ ಓಲೋಲ ಮೇಯ್ನೀರು ಬತ್ತನಲ್ಲ ಯಾನು ಓಲ ಮೇತೊಂದು ಇಜ್ಜಾಂಡು ಬಾಟ್ಲಿ ತೆತ್ತಿದ ಆಯ್ಕೆ ಮೇತೊಂತಿ ದಾಯ ಪಲ್ಲೆಗೆ ಆಯ್ಕೆ ಒಂಜಿ ಫಲವತ್ತಾಯ ನಮ್ಮದಲ್ಲ ಕೊರೋಡು ಬಂದು ಸರ್ ಆ ಒಂಜಿ ಬಸಲೆನೆ ಮಲ್ಲ ಮಲ್ತದೆ ಆ ಬಸಲೆದ ಆ ತುಂಡು ಮತ್ತೆ ಮೂರ್ದು ಒಂಜಿ ಕಜಿಪ್ ಪನ್ಪುಡು ಬಂದ ಆಸೆ ಎತ್ತನು ಸರ್ ಅಮ್ಮ
ಕಡೆಗೆ ಕಜಿಪೆ ಮಂತಿನತ ಆಯ್ ದೊಂಕು ದಾದ ಮಂತಿನ ಮಾರೆ ಆಯೆ ಆತು ಬರ್ತಗ ಆ ಪಾಪಿನ ಕಣ್ಣು ಮೂಡ ಮೂಜಿಕಾಸ್ತಾನ ಪಟ್ಟಿಂಗನ ಹಲೋ ಹಲೋ ಅಲ್ಪುಂತುಲೆತ್ತೆ ಹೋಗಿ ಸರ್ ಪಾಡು ಎತ್ತ 250 ಇರ್ನುತ್ತಾಯಿ ಪಾಡು ತೆಲ್ತನಲ್ಲ ಪಾಡಿದ್ರೆ ಬುಲ್ತನಲ್ಲ ಪಾಡಿ ಎಜ್ಜೆಜ್ಜಿ ಇರೆಗೆ ಪಾಡು ಅದರ ಮಾಡ್ಲಿ ಪಲ್ಲೆ ಪಲ್ಲೆ ಅತ್ತೆ ಆತೇನಾ ಆಯ್ಕೆ ಕೇಸ್ ಬಾಡ್ನ ಸರ್ ಆತತ್ ಎಂಕ್ ಎನ್ನ ಒಂಜಿ ಕಳೆತದ ಬನ್ನಾಗ ಇನ್ನಿ ಈ ಕೇಸ್ ಕ್ಲಿಯರ್ ಆವಡು ಒಂಜ ಆಯ ಅಪರಾಧ ಹೊರತು ಯಾನವಾಡು ಒಟ್ಟ ಸಿನಿ ಒಂಜಿ ಈ ಕೇಸ್ ಒಂಜಿ ಕ್ಲಿಯರ್ ಆವಡು ಎಂಕ್ ಅತ್ತೆ ಯಾನಕೇನು ಇನಿಯೇ ಈ ಕೇಸ್ ಕ್ಲಿಯರ್ ಆವಡು ದಯ ಬಂದ್ಬಿಡಿ ಸರ್ ಸತ್ಯ ಮನ್ಪೆ ಎಂಕಾಯೆ ಒಂಜಿ ಬಸಲ ದುಂಕಿದ ಲಾಸ್ ಆತಿಜಿ ಸರ್ ಆ ಕೇಸ್ ಕ್ಲಿಯರ್ ಮಲ್ತು ಕೊರ್ಪೆ ಬಂದು ಇಲ್ಲಡೆ ಬರ್ತದೆ ನಲ್ಪ ಕೊಟ್ಟು ಬಸಲ ಕೊಂತು ಸರ್ ಈಗ ಸತ್ಯ ಅವು ಲಾಸ್ ಆಯ್ತು ಎಂಕ್ ಓಕೆ ನಮ್ಮ ಸರ್. ಬೇತ ಕೇಸು ಉಂಡ ಬೇತೇರ್ನಲ್ಲ ಸೂಟ್ ಕೇಸ್ ಉಪ್ಪು ಇಲ್ಲಾಡು ಆ ಒಂಜಿ ಕೇಸ್ ಎಡ್ಡೆಂದಿನುಂಡೆ ಮುರನೆ ಆ ಪಾಪ ಜೋಕುನ ಕಂಪಸ್ ಲಕ್ಕ ಅವು ಕೇಸ್ ಮಾಡಿ ಮುರನೆ ಆ ಟೀಚರ್ಗೆ ಒಂಜಿ ಕೇಸ್ ಮಾಡ್ದಾರ ಮಾರೆ ಕಂಪಸ್ ಕೋಣ ಮಾಪಗಲ ಕೈವಾರಲ್ಲ ಮಾತ್ರ ಯೂಸ್ ಆಪಿನ ಬಂದಿದ್ದು ಬಗದಾಗಿ ಟೀಚರ್ ಹಾಕಲು ಕೋಣ ಮಾಪಾಗ ಮಾತ್ರ ಯೂಸ್ ಇಂದುಪುರ ಜೂಂಚಿದ ದಾಗಿ ಯೂಸ್ ಇಜ್ಜಿ ಅವರೇ ಕಂತಾರ ಯೂಸ್ ಮಾಡ್ತಾರೆ ಓಕೆ ಓಕೆ ಇತ್ತೆ ಅಂದತೆ ನಿಗಂಡತೆ ಅಂದ್ ನಿಗಾಡ್ ಸರ್ ವಾದ ವಿವಾದನ ಪರಿಶೀಲಿಸಲ್ಪಕ್ಕ ನಾವು ಅದೆಲ್ಲ ಹಲೋ ಹಾ ಆತರಿ ಸರ್ ಜಡ್ಜ್ಮೆಂಟ್ ಕೊರೊಂದಿಲ್ಲ ಓಕೆ ಸರ್ ಅತ್ತ ಬೇಗ ನಿರ್ನಿ ಕೇನಿಂಚಿನ್ ಕೇನಡೆ ವಾದ ವಿವಾದನ ಪರಿಶೀಲಿಸಬೇಕ ತುಳಸಿದಾಸ್ ಮೇರ್ ಪುಷ್ಪರಾಜ್ ಮೇರ್ನ ಬಸಲ್ದ ದಂಟಿನ ದೊಂಕಿನಿಡ್ದ ಹತ್ರ ಮೇರೆಗೆ 2 ವರ್ಷ ಬಸಲ್ದ ಗಜಿಪು ನಿಷೇಧ ಬಂದನು ಆಯ್ತ ಒಟ್ಟುಗು ಅರೆಗೆ ಮಾನನಷ್ಟ ಮೊಕದ್ದಮೆ ಆದು 50,000 ದಂಡನೆ ಕೊರಡು ಬಂದು ಕೋರ್ಟು ತೀರ್ಮಾನ ಮಂತೊಂದುಂಡು ಕೋರ್ಟ್ ಆತ ಕೊರ್ಬಿಡಿ ಕೋರ್ಟ್ ಏನ್ ಮಾಡ್ದ ಇರ್ಲದ ಕೋರ್ಟ್ ಆತ ಕೋರ್ಟ್ ಮಲ್ಲತೆ ಐಟಿ ವಿರೋಧಿ ಕೋರ್ಟ್ ಯಾನ್ ಕೊರ್ಪಿನ ಹತ್ತು ಈ ಕೋರ್ಡು ಮೂಲ ಪಂಪಿನಿ ಯಾನ್ ಕೊರ್ರೆ ಈರ್ಕೊಳ್ಬೇಕು ಕೋಡ್ ಕೊರ್ನೆ ಎಂಜಿನಂದು ಗೊತ್ತಾರತೆ ಪಕಡೆ ಅಪ್ಪಣ್ಣ ಇಂದು ಜಡ್ಜ್ಮೆಂಟ್ ಕ್ಲಿಯರ್ ಮಂದೊಂದುಲ್ಲ ಹಾ, okay. ನನ್ನ ದಾದಾನಲ್ಲ ಏರೆಗಣ್ಣಲ್ ದಾಲ ಪಾತೆರ ಎತ್ತಂದ ಒಂಜಿ ಅವಕಾಶ ಉಂಡು ಎಂಗುಂಡು ಸರ್ ಕ್ಲಿಯರ್ ಆಗ್ಬಿಡುತ್ತೆ ಎಂಕೊಂಜಿ 2 ನಿಮಿಷ ಪಾತ್ರ ಉಂಟು ಓಕೆ ನಾನು 2 ನಿಮಿಷ ಪಾತ್ರ ಇಟ್ಟು ಇರೆಗೆ ದಾದ ತೀರ್ಪು ಇನ್ನೇ ಫೈನಲ್ ಆವಡ್ ಓಕೆ Sir, I want to talk with you, sir. Many times I've told you, sir. But he was not. You are coming my case. You were clearing. But not to clear, sir. But how many times told, sir? It's sold, provided to the world in Instagram and Facebook and Zomato. It's communication skills, sir. But no one can match this problem, sir. Please, sir. Please, my understanding, sir. Basal is basal, sir. None of your basal, sir. Basal is kudu. Kudu is ajji kudu, sir. But sir, please, sir. I solve the problem, sir. I understand the problem, sir. Please, sir. One give a chance, sir. Please, one give me chance, sir. ಅರೆ ಬೇಜಾರ ಆಂಡವು ಬೇಜಾರ ಆಪಿನ ಎಕಡೆ ಬೇಜಾರಾತ್ರಿ ಅಂತ ಓಜಾಯ್ಜು ಒನ್ ಮಿನಿಟ್ ಎಲ್ಲ ಮಿನಿ ವಾದ ವಿವಾದನ ಮರು ಪರಿಶೀಲಿಸಿದ ಬೊಕ್ಕ ಮರುಪಾಯ್ ಪಂಪೆನ್ನ ಓಕೆ ಸರ್ ಮರು ಪರಿಶೀಲನೆ ಆಯಿ ಬೊಕ್ಕ ತುಳಸಿದಾಸ್ ಬೊಕ್ಕ ಪುಷ್ಪರಾಜ್ ಮೇರ್ನ ಕೇಸನ್ ಮೂಜಿ ತಿಂಗಳು ಪಿರಪಾಡೊಂದುಲ್ಲ ಸರ್ ಪಿರರೇಕ್ ಮಾಡು ಸರ್ ಇತ್ತರ ಕ್ಲಿಯರ್ ಮತ್ತೆ ನಾವು ಕ್ಲಿಯರ್ ಆತಂದ ಇರಲಿ ದೈ ಸರ್ ಯಾನು ಮೂಜಿ ತಿಂಗಳು ಈ ಕೇಸ್ ಕ್ಲಿಯರ್ ಮಂಬೇರೆ ಪಿರಪಾಡಿನ ಹತ್ತಿ ಬೊಕ್ಕ ಎಂಕ ಆರು ಪಣ್ಣ ಅರ್ಥ ಹೊಡತಿ ಅವು ಕಲ್ಪೆರಕ್ಕೆ ಬೇಡನಿ ಬಲೆತಲ್ಲಿ ಪಾಲೆ ರಾಜಶ್ರೀ ಕುಡ್ಲ ಮೊಕಲಂಜು ಪೊಲಬ್ ಬಲ್ತು ನಾನು ತೀರ್ಪುಗೆನವೆ ಪುದರ್ಪನಲ್ಲಿ ತುಳಸಿದಾಸ್ ಮಂಜೇಶ್ವರ್ ಅಕ್ಷಯ ಸರಿಬಲ್ಲ ಜಿತೇಶ್ ಕುಮಾರ್ ಉಳಿಯ ಉತ್ಸವ ಮಂಜೂರ್ ರಿತೇಶ್ ನಂದಲಿಕ್ಕೆ ತೀರ್ಪುಗೆ ನಂಚಿತನ ಪೊರ್ತು ಸುರುಕು ತುಳುನಾಡದ ಮಾಣಿಕ್ಯ ಅರವಿಂದ್ ಬೋಳಾರಡ್ಡಕ್ಕೆ ಅನ್ನೋದಲ್ಲೇ ರಾಜಶ್ರೀ ಕುಡ್ಲ ಟೀಮ್ ಅಕಲೆ ಪ್ರಾಕ್ಟೀಸ್ ಕಮ್ಮಿ ಆತನ ಆತ ಡೈರೆಕ್ಟ್ ಬೈದೇರ ಅಂತ ಗೊತ್ತಾವ ಪಂಡ ಎಡ್ಡೆ ಮೆಚೂರ್ ಆರ್ಟಿಸ್ಟ್ ನಕ್ಲೆ ಎಂಗ್ಲು ಪಂಡ ಪಕ್ಕ ಬೇಜಾರಂಡ ಅವಳು ಮಲ್ಲ ಕಷ್ಟ ಯಾಕೆ ಪಡೋದು ನನ್ನ ದುಂಬಾಗ ಮಲ್ಪನಾಗಲ್ಲ ಒಂತೆ ರಿಯಲ್ಸಲ್ ಕರೆಕ್ಟ್ ಮಸ್ತದು ಪಂಡ ಪಂಚಸ್ ಕಮ್ಮಿ ಆಗಿಬಿಟ್ಟಿಗೆ ಆಡಿಯನ್ಸ್ ತೆಲಿಪೇರಿ ಕುಜಿ ಒಂದು ನಿಕ್ಲಿ ಮೂಲ ಮಾತ್ರ ತತ್ತ ಮಲ್ಪೆರೆ ಎಲ್ಲ ಪಬ್ಲಿಕ್ ಕುಲೊಂದು ಒಂದೇ ಪುಂಡು ನಿಕ್ಲ ಟಿ ವಿಡ್ ಬಂದಾಗ ಅಪಾಗ ನಿಕ್ಲೇನು ಎಲ್ಲೇ ಮಲ್ತಾನೆ ಎಂಕ್ಲೆ ಬೇಜಾರಾಪು ನಿಕ್ಲೇನ ಏತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಎಂಕ್ಲು ದುಂಬು ತೂತಾಂದು ಎಂಕ್ಲೆ ಗೊತ್ತುಂಡು ಅಂಚಾಯಿ ನೇಡ್ದು ಅವರ ಮಾತ್ರ ಪನ್ಪುನತ್ತಂದೆ ಬೇತೆ ನಿಕ್ಲು ತಪ್ಪು ಎನ್ನೊಚ್ಚಿ ನೇಡ್ದು ಎಡ್ಡೆ ಮಲ್ತಂಡ ಪಕ್ಕಲ ಎಡ್ಡೆ ಅಂದ ಪಂಡ ನಮ್ಮ ಇನಿಕ್ ಮುಗಿಯರ ಬಲ್ಲಿ ನಮ್ಮನ್ನು ಯಾಪಲ ಜನಕ್ಕಳು ತೂವೋಡುಂದಾಂಡ ನಮ್ಮ ಪರ್ಫಾರ್ಮೆನ್ಸ್ ಮಿತ್ತುಪ್ಪುಂಡು ಬೇತೆ ಉಳ್ಳಾತ್ ನನ್ನ ತುಂಬ ಗೆಡ್ಡೆ ಮಲ್ಪಲೆ ಯಾನು ಉಲ್ಲ ನಿಕ್ಲೆ ಬೇಜಾರಾಪಲೆಗ ಪಾತಿರ್ದಂಡೆ ಯಾನು ಸಾರಿ ಕೇಂದ್ರಲ್ಲ ರೆಡಿ ಉಳ್ಳೆ ಓಕೆ ಡಾಕ್ಟರ್ ಡಕೆನ್ಗ ರಾಜಶ್ರೀ ಎಂಕ್ ನಿಕುಲು ಪಿರಾವುದ ಎಲ್ಇಡಿನ ಅಡ್ಯಾಪ್ಟ್ ಬಂತಿನ ಭಾರಿ ಖುಷಿ ಅಂಡ್ ಅವು ಶೋಕ್ ಬತ್ತಿತ್ತನ ಅದಕ್ಕೆ ನಮ್ಮ ಜಿತೇಶ್ ಐತೆ ಎದುರು ಬತ್ತು ಕುಲ್ದಿನಲ್ಲ ಅವು ಕ್ಲಾಸ್ ಆತನ ತುಳಸಿ ಎಕ್ಸೆಪ್ಷನಲ್ ಪರ್ಫಾರ್ಮೆನ್ಸ್ ಶೋಕ್ ಆತನ ಇನ್ನು ತುಳಸಿನ ಕೇರ್ ಫ್ರೀ ಡಯಲಾಗ್ ಕಂಟಿನ್ಯೂಸ್ ಬ್ಯಾಕ್ ಆನ್ಸರ್ ಮಾಡ್ಪನ ಶೋಕ್ ಆತನ
ಓವರಾಲ್ ಥ್ರೂಔಟ್ ಇತ್ತು ಕಾಮಿಡಿ. ಆಲ್ ದಿ ಬೆಸ್ಟ್. ಸೊಲ್ಮೆಲು ಪನವದ ಮಾನಾದಿ ನಮ್ಮ ಟಿವಿ ಗ್ರೂಪ್ನ ಚಿತ್ತಿನ ಪನವದ ಮಾನಾದಿಗೆ ಸ್ವೀಕಾರ ಮಲ್ತಿನ ಈ ಕಲಾವಿದರೆಗ್ಲ ತೀರ್ಪುಗಾರರೆಗ್ಲ ನಮ್ಮ ವಿಶೇಷವಾಯಿನ ಪ್ರಾಯೋಜಕರೆಗ್ಲ ಐತ ಒಟ್ಟಿಗೆ ಒಂಜಿ ಲೆಸನ್ ಬುಲೆಪ ಒಂದು ಪುನಃ ಚಿತ್ರನ ನಮ್ಮ ವೀಕ್ಷಕ ಬಂಧುಲೆಗ್ಲ ಒಂಜೆ ಪಾತ್ರ ಉಡಾಲಗಂತದ ಸೊಲ್ಮೆಲೆ ಪನೊಂದು ಇನಿತೆಯ ಗೆರ್ದಾಗಪ್ಪ ಸೊಲ್ಮೆಲು ಬಲೆತಲ್ಲಿ ಪಾಲೆ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ. ಒತ್ತು ಸಹಕಾರ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.